ಯಾರು ಬಾರ. ಗೈಸ್, ಕಾಸ್ಟಲ್ ಬಾಕ್ಸ್ ಎರಡು ಜನ ನೀವು ಜಾಯ್ನ್ ಆಗ್ತೀರಿ. ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಸಬ್ಸ್ಕ್ರೈಬ್. Hi guys, welcome back coastal box. ದಾದ ಪಂಡ ಇನಿ ಮೀನು ಹತ್ತಿರ ಪೋಂದಿಲ್ಲ. ಮೊಬೈಲ್ ಮೀನು ಪತ್ತು ಪತ್ತು ಬೋಡಿನಿ ಮೀನು ತಿಕ್ಕೊಂದಿಜ್ಜಿ. ಅಂಚಿನಿ ಎಂಗ್ಲ ಬೆಲ್ತಂಗಡ್ಡೆ ಪೋ ತೂಕಂದು ಅಲ್ಲಾಂಡ ಮೀನಿಕುನ ತೂಕಂದು ಬತ್ತೆ ಮಿತ್ತು ಬತ್ತೆ ನೈರಾವತ ರೆಡಿ ಉಂಡು. ನಾ ಪೋಪುನ ಫ್ರೆಂಡ್ ಬರೊಂದುಲ್ಲೇರು. ಒರಿ ಪುತ್ತೂರುದು ಬರೊಂದುಲ್ಲೆ, ಬೆಲ್ತಂಗಡಿ ಪೋಡಿತ್ತೆ. ಎಸ್, ವೇಟ್ ಆ್ಯಂಡ್ ವಾಚ್. ಯಾರು ಬಾರ. ಬಾವೆ ಮೂಲಲೆ ಲಾಯ್ಲದ ಬಾವೆ. ಎಂಕ್ಲಿತ್ತ ನಕ್ಕು ರೊಕ್ಕೆರ ಪೋಂದುಲಗ ತೋಟದಲ್ಲ ಇಲ್ಲೇರು ಪೋಂದುಲ್ಲ. ಬಾವಿ ನಕ್ಕುರು ಒಕ್ಕೆರೆ ಒಕ್ಕೊಂದುಲ್ಲೇರು. ಅಂದೇ ನಕ್ಕುರು, ಅಂದೇ ನಕ್ಕುರು. ನಕ್ಕುರು ಒಕ್ಕೊಂದುಲ್ಲೇರು. ಒಳ್ಳೆ ಒಳ್ಳೆ. ಗೈಸ್, ಒಕ್ಕುನಾತ ನಕ್ಕುರು ತಿಕ್ಕೊಂದೇ ಉಂಡು. ಒಂದು ಬಾರೆ ಮಾಯ. ನಾಚಿಗೆತ್ತೆ. ಪನ್ಪುಣಂಚಿನ ತುಳು ಅಸ್ಸಿಮೆ ನಾಟಕ ಒಂದೇ ವೇದಿಕೆ ನಡಪಿರಂಡು. ವಾ ವೇದಿಕೆ? ಪೋಯಿ ಕಾರಡುಂಡು ಭೂತದ ಪೊಟ್ಟೆ ಐಕು ಆಪು ಜೆತ್ತಿ ಓ ನೀರು. ದಾದಾ ಸ್ಪೆಷಲ್ ಉಂಟಾ ನೈಟಿಗೆ? ದಾದಾ ಸ್ಪೆಷಲ್ ಬಾರದೇನೆ ತಜ್ಜೆನಾ? ಬಾವ ನಡೆಗೆ ಕನಿ ಬಿಡು ಪೈಲೆ ಕಲ ಅನ್ನು ನಕ್ಕುರು ಕೈಲೆ ಕಲ ಅಂದು. రెండు పేరు ಅಂಡಿ. ಅಂದು ಒಟ್ಟಿಗೆ ಅಂತೆ. ಮೊಲುಲ್ಲೇರು ಮುಲ್ಪ ಸುದೆ ಮುಟ್ಟ ಕೈತಲ ಆಪುಂಡು. ಬೆಲ್ತಂಗಡಿ ಲಾಯ್ಲ ಒಂದು ಸುದೆ. ಗೈಸ್, ಪೂರಾ ರೆಡಿ ಆತೇರಿ ಗಾಲ ಪಾಡ್ರಂದಿ. ಮಾಮು ಫಸ್ಟ್ ಬೈದೇರಿ. ಮಾಮ, ಎಂಚ ಮೀನ್ ದಿಕ್ಕುವ? ಬಲೆ ಬಂಡ ಉದ್ದ ಪಾಡ್ದು ಬಿಡ್ತ. ಮಾಮ, ಎಂಚ ಮೀನ್ ದಿಕ್ಕು ಐತೆ? ಹಾ. ತಿಕ್ಕಿಯಾ ಪೋಯಿ. ಪೋಯತೆ ಪೋದರ ತೂಕ ಗೈಸ್. ಕಾಲಾಡ್ರೆ ಪೋನುಲ್ಲ ಉಂಡು, ಬಲ್ಲೆಲ್ಲ ಉಂಡು, ಬೊಕ್ಕ ನಕ್ಕುರ್ಲು ಉಂಡು. ದಾದಾ ಮೂರ್ತಿ ಮೀನು ಸಿಕ್ಕು ತಿಕ್ಕು. ತಿಕ್ಕು. ಕನ್ಫರ್ಮ್ ಆದ್ ತಿಕ್ಕೋಡು ಎಂಕ್ಲೆಗ್ ಕನ್ಫರ್ಮ್ ಆದ್ ತಿಕ್ಕೋಡು. ಮಜಾ ಉಪ್ಪಿನಂಗಡ್ಡೆ ಗಾಲ ಪಾಡು ಪಾಡು ತಿಕ್ಕೊಂಡು ಗಾಲ. ಎಂಚ ಬೆಲ್ತಂಗಡಿ ಲಾಯ್. ಗೈಸ್, ಎಂಕ್ಲು ರೋಡ್ ಕ್ರಾಸ್ ಮಾಡ್ದಲ್ಲ ಪೋಂದುಲ್ಲ. ಹಾಯ್ ಗೈಸ್. ಗೈಸ್, ಕಾಸ್ಟಲ್ ಬಾಕ್ಸ್ ಎರಡು ಜನ ನೀವು ಜಾಯ್ನ್ ಆಗ್ತೀರಿ. ಗೈಸ್, ಪೋಂದುಲ್ಲ. ಪೋಂದುಲ್ಲ ಪೂರಾ. Wow, super view point, super place ಒಂಜಿಂದು. ಹೆಂಗ ಮೀಂದೆರೆ ಬರ್ಪಂದೆ ಮೇರೆ ಕಲ್ಪದ್ನೆ ಎಂಕ್ ಮಾ ಮಿಂಚುದುಲಿ ಬೇರೆ ಎಂಕ್ ಮೀಂದೆರೆ ಕಲ್ಪದ್ನ. ಅರಿಸಣ್ಣ, ಕುಜಿಲೆ ಕುಜಿಲೆ వచ్చింది. ಅರಿಸಣ್ಣ ಕಲಿದೆಪ್ಪಲಿ. ಅರಿಸಣ್ಣ, ಅರಿಸಣ್ಣ ಕುಜಿಲೆ. ಗೈಸ್, ಗಾಲ ಬುಡ್ಪೊಂದಿಲ್ಲ, ಗಾಲ ಬಲೆ ಬುಡ್ಪೊಂದಿಲ್ಲ. ಫ್ರೆಂಡ್ಸ್, ಗಾಲ ಬಿಡು, ಸಾರಿ, ಮೀನ್ ಬರ್ತಾರೆ ಬಲ ಬಿಡ್ಬೋದು. 1 ಮಿಲಿಯನ್ ಸಬ್ಸ್ಕ್ರೈಬರ್. ಒಂದು ಏನ ಕಾಲೇಜ್ ನೆಟ್ ಪಾಡ್ನೆಟ್ ಹೊರಾನೆ ಸಬ್ಸ್ಕ್ರೈಬ್ ಕಲರುತ್ತೆ. ಹಾಯ್ ಬಲ್. ಹಾಯ್ ಬನ್. ಅರೆ ಏರ್ ಗೊತ್ತನ? అని ಏರ್ ಮೂರು ನಾಲ್ಲೆ ಫಿಲ್ಮ್ ದಾಗ ನಡ್ತೀರ ಊರಿಯರತ್ತ. ಅಲ್ಲೆಪ್ಪು ಏ ಆಯ್ತು ಮಲ್ಲ ಗುಂಡಿ ಮೂಲ ಮಲ್ಲ ಗುಂಡಿ ಮಲ್ಲ ಗುಂಡಿ ಮಲ್ಲ ಗುಂಡಿ ಬಾಲೆ ಮುಕ್ಕು ತಿಂತಾರೆ first subscriber first subscriber ಗಾಲವಾಡ್ಲಿಕ್ಕೆ ಇನಿ ಸಾರ್ಥಕ ಅಂಡಿ ಒಂದು ಮೀನು ಯಾವ ಯಾವ ಯಾಣ ಪೊಪ್ಪೆ ವಚ್ಚಿದ್ದಿ ಗಾಲವಂಡಿ ಅದು ಚೆಸ್ಟ್ ಚೆಸ್ಟ್ ಹಲೋ ಹಾ ಮಸಾನದಲ್ಲ ತಾನಿ ಪೊಯ್ಯಲೋಡ ಕಲ್ಲು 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 ಮೂಲೆ ನಮ್ಮ ಮೀಪುನ ಇಜ್ಜ ದಾನ ಪುರ ಕುಡಿಯೋದಿಲ್ಲ ಮೊಬೈಲ್ ನೀರು ಬೂಗು ಮಾರ ನಾನು ಬಲೆ ತಿಕ್ಕೊಂಡು ನಂದಿ ಒಟ್ಟೆ ಮಾಮ ಒಟ್ಟೆ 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 ಯಾವ ಯಾವ ಚಿಕ್ಕಣ ಕೊಯ್ತಾರೆ ಪುಲಿ ಕೊಲ್ಲು ಕೊಯ್ತಾರೆ Guys, बोलला गाइस मेन तिकेदने ಬರಂಟೆ ಬರಂಟೆ गाइस मेन तुले ಮಲ್ಲ ಬಲ ಹುಡು ಬಲ ಬಲ. ಗಿಡ್ಡೆ ಗಿಣಸು. ದಾದ ಆಲೋಚನೆ ಅಂತಲ್ಲ ಮಾಮ ಮೀನು ಈ ಕಡೆ ಇತ್ತೆ ಏತಿಗಿಂಡಿ ಮೀನ್ ಹತ್ತಿ ಪಲ್ಲೆ ಫುಲ್ಲು ಸುಗತ್ತ ಬರಿಟುಕುಲು ಒಂದು ದಾಲ ತಿಕ್ಕೀಜಿ. ಪೂರ ಮಂಡೆ ಚಟರ್ಲಿರು ದಾಲ ಮೀನಿಕ್ಕಿಜಿಂದಿ. ಫುಲ್ಲು ಚಂಡಿ ತರಬೇನ ಉಂಡು ಕೆಬಿಲ ಬೇನ ಉಂಡು. ಏರು ಏನಲ್ಲ ಮುರ್ಕಿ ಅಂದಿ ಸಾ ಪಕ್ಕಡೆ ಒಲ್ಲರ ಪಕ್ಕಡೆ ಗುಂಕಂದರ ಕುಲ್ಲಿ ಅಡಿಟ್ಟು ಅವು ಬುಸ್ಸ ಉಂಡು ಕಿರ್ರ ಉಂಡಿತ್ತು. ಅವೇ ತರಬೇನ ಉಂಡು. ಮಾಂತಿರ್ಲ ಭಯಂಕರ ನಿರೀಕ್ಷೆ ಇರುತ್ತೆ ಮೀನ್ ತೆಕ್ಕೊಂಡು ಪ್ರೀತಮು ದಾದಂಬೆ. ಗಾಯ್ಸ್ ಇನಿ ಮೀನ್ ತಿಕ್ಕುಂಡೆ ಕಜಿ ಪಾಪುಂಡೆ ತಿನ್ಪೇನೆ. ಅಂದ ಎಸ್ ಒಂಜಿ ಮೀನ್ ಇಕ್ಕದು. ಮೊಬೈಲ್ ಜಾರ್ ತಿರ್ಕು ಬಿಡ ಮಾರೆ ಒಂದು ಆಕಾರ. ಒಂಜಿ ಮೀನ್ ಇಕ್ಕಂಡು ಬಲಕ್ಕಿತ್ತ ಎಸ್ ಬರಡು. ಗಾಲರ್ದ ಬಲ ಆಡು ಎಡ್ಡೆ ನನ್ನ ಲೈಫ್ ಫುಡ್ ಲಂಚ್ ಅನ್ಕೊಡು ಗಾಲ ಹಿಡ್ದು ಬಲ ಆಡು ರಂಚನ ಎರಡು ಮುಜಿಕ್ಕು ರೊಟ್ಟಿ ಆಯ್ತಾ ಕೇಬಲ್ ದಲ್ಲಿ ಬರ್ದಿತ್ತು. ಎಸ್ ಒಂಜಿ ದಾದ ಮೀನಿ ಕೂರ್ಲು ಮೀನ್ ಇಕ್ಕದು ಒಂಜಿ ಬಲೆಕ್ ನೀ ಒಂಜಿ ಕೂರ್ಲು ಇಕ್ಕದು ಒಂಜಿ. ಎಸ್ ಟೋಟಲ್ ರಡ್ಡು ಮೀನು ಉಂಟು ಇತ್ತೆ ಒಂಜನಾ? ಎಸ್ ಒಂಜಿ ಮೀನು. ಎಸ್ ಕೂರ್ಲು ದಿಕ್ಕುಂಡು ಕೂರ್ಲು ನಿತ್ತೆ ಎತ್ತೊಂದುಲ್ಲೇರು. ಮಲ್ಲ ಗುರ್ಲು ತವಾ ಫ್ರೈ ಕೊಂಚ ಪಂತ್ ನಾವು. ನಾನು ಗಾಲ ಪಾಡ್ಜಿ ಲೈಫ್ ಲಾತಿ ಮೀನುಗ್ಲಾತಿ ಬಲೆ ಆಡ್ನೋ ಅಪ್ಪ ಒಂಜಿ ಎರಡು ಮೂಜಿ ಕುಂದು ತೈ ಸರಿ ಬತ್ತಲಾರ ಗೊತ್ತದು ಕಿಂಚಾತ್ಲೆ ಹಂಗಾಯ್ತು. ಕಣ್ಣು ಪೂರ ಕರಿದು ದಾಲೆಜ್ಜೆ. ಮಲ್ಲ ಉಂಡು ತುಲೆ ನನ್ನ ಕೈ ತಾತ ಮಲ್ಲೆ ಇಂಚಿನ ಅಂಜಿನ ಆಲಿಕ್ ನೆಡ್ಡೆ. ಎಸ್ ಏನು ಬುಕ್ಕೊಂಜಿ ಗಾಲ ಪಾಡ್ದೆ ಅಲ್ಲಿ ಬುದು ಗಾಲ ಪಾಡ್ದೆ ಅಲ್ಲಿ ಮೀನುಡ ತೂಪೆ ಮುಗುಲು ಮುಲ್ಪೆ ದಡೀರಿ ಎಂಕ್ಲಾಡೆ ಪೋಂದ್ಲ ಇತ್ತೆ. ತೂಕ ಗಾಲ ಪಾಡ್ತ ಗಾಲ ಗಾಣ ಏತು ತಿಕ್ಕೊಂಡು ತೂಕ ಬಲಟ್ ತಿಕ್ಕೊಂಡು ಪತ್ತು ಮೀನ್ ಆದ ತಿಕ್ಕೊಂಡು ಕನ್ಫರ್ಮ್ ಆದ ನಾಲ್ ಮೀನು ತಿಕ್ಕೊಡು ನಾಲ್ ಗಾಲಡು ಗೊತ್ತುಜ್ಜಿ ಇದಾಯ್ತು ಅಲ್ಲಿ ಉಂಡೆ ಜೋತ್ತುಜ್ಜಿ ಗಾಲ ಪಾಡ್ದೆ ತೂಕ ತಿಕ್ಕೊಂಡೆ ಜೋತ್ತುಜ್ಜಿ ಎಸ್ ಎಸ್ ತಿನ್ನ ದಿನ ರೆಡಿ ಅದ ಅರಸನ್ ಒಲ್ಲೇರು ಇಟ್ಲ ಮಾಮಿ ಮುಳ್ಳು ತಿನ್ನರ ಕೊಡಿಯರು ಇಂದ ಮುಳ್ಳೇರು ಮಾಮಿ ಉಲ್ಲೇರು ಇಂದುಲು ಉಂಡು ಅಡ್ಡಿಯೆಲ್ಲ ಉಂಡು ಕೊಡಿಯರು ತಿನ್ನೋಡತ್ತಿ ಬಡಲ ಒಂದು ವಾರ ಚೂರು ಇಂದರೆ ಮುಳ್ಳು ಚಾಮ ಆಯ್ತು ಒಲ್ಲೇರು ಇದ್ರ ಮೀರ ಏರ್ಲಜ್ಜಿ ಮೀರ ಬಣ್ಣಲ್ಲಿ ಮೀರ ನೀ ಬಣ್ಣ ಸರಿ ಜಪ್ಪು ಈಗ ತಿನ್ನರಪ್ಪ ಬೆಚ್ಚ ಬೆಚ್ಚ ಚಾಲ ಸೇಮದಡ್ಡೆಲ್ಲ ಕೋರಿ ಕೆಜ್ಬುಲ್ಲ ಒಂಜಿ ಬ್ಯಾಟಿಂಗ್ ಅನ್ಪೊಡಿತ್ತೆ ಮೂಡೆಜ್ಜಿ ಸ್ಪೆಕ್ಸ್ ಇದೆ ದೇದ ಸ್ಪೆಕ್ಸ್ ಇದೆ ಎಂಜ ಎಂಜ ಪಡ್ಮಾಡು ಸ್ಪೆಕ್ಸ್ ಮರಲೆ ನಂಗೆ ಉಂಡಿ ಎಸ್ ಓಕೆ ಬಾಯ್ ನಾನು ಎಲ್ಲ ಬೊಲ್ಪ ಬಲ ಬಿಡರ ಉಂಟು ಏತ್ ಮೀನು ಇಕ್ಕುನು ಗೊತ್ತಿಜ್ಜಿ ಗಾಯ್ಸ್ ಇನಿತ್ತ ವಿಡಿಯೋ ಲೈಕ್ ಆದಿತ್ತಿನ ಶೇರ್ ಇಜ್ಜಿ, ಎಲ್ಲ ಎಲ್ಲ ಬಾಕಿ ಉಂಟು. ಎಲ್ಲ ಲೈಕ್ ಉಂಟು ಸಾರಿ ಓಕೆ ಬಾಯ್ ಏ ಅವತ್ತು ಹಿಂಗ್ ಕಟ್ ಮಾಡ್ಬಿಲ್ಲ ಅದನ್ನ ಕಟ್ ಮಾಡಿ ಅದ್ ಹಾಕ್ಬೇಡಿ ಮರ್ಯಾದೆ ಪ್ರಶ್ನೆ. ಓಕೆ ಬೊಲ್ಪಗು ಬಲ ಬಾರ್ದುರ್ಲೆ ಏ ತಿಕ್ಕೊಂಡು ಓಕೆ ಬಾಯ್ ಎಸ್ ಇನಿತ್ತ ಬೊಲ್ಪುಗು ಬಲ ಡೇರೆ ಅಲ್ಲ ಮಾಮಲ ಫೋನ್ ಎನ್ನಾಗ ಇಟ್ಲು ಉಂಟು ಬಲ ಎಸ್ ಕೋಡದ ಲೊಕೇಶನ್ಗೆ ಬರ್ತೈತೆ ಕೊಡಂಜಿ ಅರ್ಧ ಕಿಲೋ ದಿಕ್ಕಿತ್ತು ತೂಕ ಇನ್ನೇ ತಿಕ್ಕೊಂಡು ತೂಕ ಮೀನು ಚಮಚನೆ ಮೀನು ತಿಕ್ಕೊಡು ಮಾಮ ಬಲ ಬಿಡು ಒಂದು ಫೋನ್ ಇರಲಿ ನೀರಿಡೆ ಯಾನ ಪೋಪಣೆ ಹಿಂಗೆ ಚಲಿನ ಪೋಯ್ತು ಯಾರು ಪೋಪಿದಿರಿತ್ತೆ ಬಲೆ ಮೀನು ಕಿಚನ್ದ ಮತ್ತೆ ಬಲೆ ಪಾಡ್ದ ಒಂಚೂರು ನನ್ನ ದೆಪ್ಪರ ಪೋಂದಿಲ್ಲ ಫುಲ್ ಬಲ್ಲೆ ಹೊರದತ್ತು ಬರ್ತೀರಿ ಮೀನು ಇತ್ತು ಎಮ್ಮೋ ಕಾರು ದೇವರ ಮರ ಆರ ಪ್ಯಾಂಟ್ ಹತ್ತಿ ನಾನು ಚಡ್ಡಿ ಬಾಡ್ದು ನಾನು ಚಡ್ಡಿ ಬಾಡ್ದಲ್ಲಿ ಅಲ್ಲಲ್ಲ ಅಲ್ಲಲ್ಲ ಬ್ರೋ ಹೊಟ್ಟೆ ಬಂದು ಜೊತೆ ತೂಕ ಅರೆ ಒಂಜಿ ಕೊಂತಿಕ್ಕು ನೆಂಗ್ಲೆ ಅದನ್ನ ತಿಕ್ಕು ನೋಕ ಮೊರಂಟೆ ನೋಕ ಸುಧಾಕರ್ ಎದುರು ಬಂದಿರಿ ಅವ ಲಾಯ್ಲದ ರಿಕ್ಷಾ ಡ್ರೈವರ್ ಮಲ್ಲ ಒಂಜಿ ಡೆಂಜಿಕ್ ನಿತ್ತೆ ಕಾರ್ ಈ ಸೈಡ್ ಕಾರ್ ಇಜ್ಜಿ ಬಿಡೋದಿಲ್ಲ ಯಾಕೆ ಒಂಜಿ ಜೀವದ ಅಂತಿಲ್ಲ ಕೊಡಂಚಿ ಹೌದು ಏರ ಕೊಳತ ಬುರುದಿತ್ತು ಕೊಂಬಾರ್ ಲಜ್ಜಿ ಇಂದು ಲಜ್ಜಿಯ ಬಸ್ ಪಿರ ಒಂಜಿ ಬಲೆ ಬಿಡ್ತಾ ಬರ್ಸ ಬರ್ಪುನ ಅಂದಾಜಿನ ಲಕ್ಷಣ ಉಂಟು ಅಂಚ ಪೋಂದುಲ್ಲ ಬರ್ಸ ಬರ್ಪುನ ಆಪುಜಿ ಅಂಚ ಹ್ಮ್ ಹ್ಮ್ ಇತ್ತಂಕ್ಲ ಬಲೆಕ್ಕ ಬತ್ತ ಒಂಜಿ ಮಲ್ಲ ಕೊಂತಿ ಕಣಲ್ಲಿ ಇತ್ತು ಮಲ್ಲ ಉಂಡು ಕೊಂತಿ ಒಂಜಿ ಕೊಂತಿ ಬೊಕ ತೋದರಿಂಚ ಒಂಜಿ ಕೂರ್ಲು ಒಂಜಿ ಕಾಜವು ಒಂಜಿ ರೆಪ್ಪೆ ಅಂದು ಇಲ್ಲಿ ರೆಪ್ಪೆ ಟೇಸ್ಟ್ ಉಂಡು ಮೀನು ಒಂದು ರೆಪ್ಪೆ ಅಂಡ ನಾಲ್ ತಿಕ್ಕುಂಡು ಎಕಡ್ಲ ನಾಲ್ ತಿಕ್ಕುಂಡು ಇತ್ತಲ ನಾಲ್ ಇಕ್ಕುಂಡು ತುಕ ಒಂಜಿ ಬಲೆ ವಾಡ್ದ ಅಲ್ಲ ಬಿಡ್ತಾ ಏ ತಿಕ್ಕುಂಡು ನೆಕ್ಸ್ಟ್ వాళ్ళు ಕುಪ್ಪಿ ಹೋಜಿನತ ಹೂವಲ್ಲಿ ಕುಪ್ಪಿಂಡತ ಅಲ್ಲ ಬಲೆ ಬಿಡ್ತುಂಡು ಏ ತಿಕ್ಕುಂಡು ತೀ ತಿಕ್ಕುಂಡು నేను ಪಾಡ್ದು ಹೋಪುಂಡು ನಾನು ಎಲ್ಲಡಿ ತೀರತ ಒಂಜಿ ಕೊಂತಿ ಒಂಜಿ ಕೂರ್ಲು ಒಂಜಿ ರೆಪ್ಪೆ ಒಂಜಿ ಕಾಜು ನೀತು ಮೀನುಂಡು ಮೂಲು ಇತ್ತ ಬಲಕ್ಕಿಕ್ಕ. ಎರಡು ಬಲೆನ ಬುಡ್ರಾಣಿ. ಎಸ್, ಪಿರ ಬತ್ತ, ಪಿರ ಬಲೆ ಬಿಡ್ದಿತ್ತ, ಪಿರ ಇತ್ತ ಬಯ್ಯ ಬತ್ತ ತಿಕ್ಕೊಂಡು ಹೆಜ್ಜೆ ಗೊತ್ತಿಜ್ಜಿ. ಪೋಯಿರು ಮಾಮ ಜತ್ತೊಂದುಲ್ಲೇರು. ಬಾಲೆಲ್ಲ ತಿನ್ನ ಬಾ. ನೌದರೆಂಚ ಚಿಕ್ಕೋರು. ಬೇರೆ ಬೇರೆ ಜಮೀನು. ಪಣಪೂಜೆ ಉದಾರ. ಬುಲ್ಸು. ಬಾಳೆ ದೇರ್ತೊಂದುಲ್ಲೇರು. ಮೀನು ಉಂಡೆ ಇಂದು ಮಾಮ. ಬಾಳೆ ದೇರ್ತೊಂದುಲ್ಲೇರು. ಒಂಜಿ ಮೀನುಂಡು ತೋಜಿನ ನಿಕ್ಲೆಗ್ ಮುಲ್ಪ ಬೊಲ್ದು ಬೊಲ್ದುಂಡು. ಒಂಜಿ ಮೀನು, ಒಂಜಿ ಮೀನು ಇಕ್ಕುಂಡು. ಬೆಚ್ಚಾಂದುಲ್ಲೇರು. ಕಾಜವು ಕಾಜವು ಪ್ರೆಸ್ ಪೂರ್ಣ ಅದೇ. ಅವು ಅಲ್ಪ ನಮ್ಮ ನೀರು ಜಪ್ಪನ ಕಲವಲ್ಲ ಅಂತ ಪೂರೈತಲ್ಲ ಬರೀ ದಾದಾ. ದಾಲ ಮೀನು ತೋಜಿನ ಇಜ್ಜಿ. ಒಂಜಿ ಮಾತ್ರ ಇಕ್ಕುಂಡ. ಒಂಜಿ ಉಂಡ ಇಜ್ಜಿ, ಮೀನು ಇಜ್ಜಿ. ಕೊಡಿ. ಮೀನು ಮಾಡೋವಿಲ್ಲ. ಅವು ಕಲಿಕ್ ಬರ್ತದೆ. ದಾದ ಗೊತ್ತಿಜ್ಜಿ, ಮೀನು ತಿಕ್ಕೊಂದಿಜ್ಜಿ ಮಾರ. ದಾಲ ಮೀನು ಇಜ್ಜಿ, ಖಾಲಿ ಒಂಜೆ ಮೀನು ಇಕ್ಕುದು. ಮಧ್ಯಾಹ್ನ ಬಾರ್ದ ಇತ್ತದ ಎತ್ತುನ. ಎಲ್ಲ. ಮೀನುಗಳಿಲ್ಲ. ಎಲ್ಲ ಮೆಲ್ಲ ಅವ ಬಾದಿ ಜಾರು ನೋಡಿ ಅದು ಗುರಿ. ಎಡ್ಡುಂಡು ಮೂರು ಪ್ಲೇಸ್ ಪೂರ ಮೀನ್ದಾರ ಪೂರ. ಎಡ್ಡ ಗುಂಡಿ ಉಂಡು ಅಲ್ಪ. ಓ ಗುಂಡಿ ಭಯಂಕರ ತೂವಲ್ ನಿಂಗ್ಲೆ ಇವು ಪೂರ ಎಂಚ ಉಂಡು. ಎಡ್ಡೆ ಉಂಡು ಬಯ್ಯದ ಒಟ್ಟುಗು. ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತಿನ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಮನ್ಪುಲವ ಪಾಪಾತ.